ದೀಪಾವಳಿ ಬರೋದುಂಡು ಬಲೆ ನಮ್ಮ ಕಾಯಿ ಹೋಳಿಗೆ ಮಲ್ಪುನ ಎಂಚ ತೂಕ ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನು ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆ ಮಾತಿರೆಲ್ಲ ಮೂಕೆಡ್ ಎತ್ಕೊಂಡೊಂದುಲ್ಲೆ ಮುಲ್ಪ ಯಾನೊಂಜಿ ಪಾತ್ರದ ಮಿತ್ತು ಒಂಜಿ ಮಲ್ಲ ಅರಿಪೆ ದಿಯೊಂಡೆ ಐಕಿತ್ತೆ ಯಾನು ರೆಡ್ ಕಪ್ ಮೈದಾ ಹಿಟ್ಟು ಪಾಡೊಂದುಲ್ಲೆ ನಿಕುಲ್ ಬೋಡಂಡ ಗೋಧಿ ಹಿಟ್ಟುಲ ದೆತೊನುಲಿ ಹಿಟ್ಟನ್ನು ಚೂರು ಸಾರ್ಸೋನ್ಗ ಇಟ್ದಾಲ ಗಂಟು ಇತ್ತಂಡ ಹಿಟ್ಟುಡು ಬಂದು ಇತ್ತು ನಮ್ಮ ನೆಕ್ ಒಂಜಿ 2 ಚಮಚದಾದ ಸಣ್ಣ ರವ ಪಾಡ್ಗ ಒಂಚೂರು ಉಪ್ಪು ಚಿಟಿಕೆ ಮಂಜಲ್ ಪಾಡ್ದು ಒಂದೇ ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಗ ನಮ್ಮ ಹೋಳಿಗೆ ಕಲರ್ ಎಡ್ಡೆ ಬರೋಡೊಂದು ಚೂರು ಮಂಜಲ್ ಪಾಡ್ನಿ ಅವಲ ಬುಡ್ಚಿಂಡ ಸ್ಕಿಪ್ ಮಲ್ಪೊಲಿ ಬೊಕ್ಕ ಒಂತೆ ನೀರು ಪಾಡ್ದು ನಮ್ಮ ಹಿಟ್ಟನ್ನು ಕಲಪ್ಪುಗ ಮಂಜಲ್ ಪಾಡ್ನ ದಾತ್ರ ಎಡ್ಡೆ ಕಲರ್ ಶೋಕು ಬರ್ಪುಂಡು ಹೋಳಿಗೆದ ಬೊಕ್ಕ ಕಲರ್ ಪೂರ ಪಾಡ್ನ ಬುಡ್ಚಿ ಆರ್ಟಿಫಿಷಿಯಲ್ ಎಡ್ಡೆ ಹತ್ತಂದು ಮಂಜಲ್ ಪಾಡ್ನಿ ತುಲೆ ನಮ್ಮ ನೀರು ಏತು ಬೋಡ ಆತು ಪಾಡ್ದು ಹಿಟ್ಟನ್ನು ಇಂಚ ಕೈಕ ಅಂಟೋಡು ಅಂಚ ಕಲತ್ತಿ ಓಡು ನಮ್ಮ ಗಟ್ಟಿ ಕಲಪರೆ ಬಲ್ಲಿ ದಯಪು ನಮ್ಮ ರವ ಪಾಡ್ದ ಅವು ಬೊದುಲೋಡು ಐಟು ತುಲೆ ಅನ್ಮೂಲು ಒಂಜಿ ಕಾಲು ವಾಟಿದಾತಿ ಎಣ್ಣೆ ಮೈತನೆಕ್ ಒಂದು ಎಣ್ಣೆಡೆ ನಮ್ಮ ಇಂಚ ಹಿಟ್ಟು ತುಲೆ ಮಿಕ್ಸ್ ಮಲ್ತದ್ದು ಎಣ್ಣೆಡೆ ಬೊದುಲೆರೆ ಬುಡೋಡು ಇಂಚ ನಮ್ಮ ಹಿಟ್ಟು ಕಲತ್ತದು ಒಂಜಿ ಅರ್ಧ ಗಂಟೆ ಬುಡ್ಕ ಎಣ್ಣೆಡೆ ತುಲೆ ಐಟು ಎಣ್ಣೆ ಎತ್ತೊಂಡು ತುಲೆ ಆಯ್ತು ಫುಲ್ಲು ಎಣ್ಣೆ ಐಕೆ ತಾಗದಿಪ್ಪೊಡು ತುಲೆ ನಮ್ಮ ಒಂದೇನು ಒಂಜಿ ಮುಚ್ಚಳ ಮುಚ್ಚಿದು ಬುಡ್ಕ ಮಸ್ತ್ ಶೋಕ ಆಪುಂಡು ಕಾಯಿ ಹೋಳಿಗೆ ತಿನ್ನಿಯರೆಗಂತೂ ಖಂಡಿತ ನಿಗುಲೋರ ಇಂಚ ಟ್ರೈ ಮಲ್ಪಲೆ ಮಸ್ತ್ ಸುಲಭ ತುಲೆ ಒಂಜಿ ತವಾಗ್ಯಾನ್ ತಾರೈ ಒಂಜಿ ತಾರೈ ಐಟ್ ಕಾವು ಪುರ ಇತ್ತನ ದಾಲ ಆಪುಜಿ ಎನ್ನೆಟ್ ಕಾವುಲ ಉಂಡುತ್ತಲೆ ತಾರೈನ ಶೋಕು ಪೆರೆದು ಬೆಚ್ಚ ಅಲ್ತೆವಂತೆ ಅವಿನೊಂಜಿ ಪ್ಲೇಟಿಡ್ ಅರಪ್ಪರೆ ಬುಡ್ಕ ಅವೇ ಪ್ಯಾನ್ಗ್ಯಾನ್ ಒಂಜಿ 2 ಚಮಚ ನೆಯ್ಯಿ ಪಾಡೊಂದುಲ್ಲೆ ಐಕೆ ನಮ್ಮ ಬೆಲ್ಲ ಅರ್ಧ ಕಪ್ಪುದಾತ ಬೆಲ್ಲ ಯಾವು ಒಂದೇನು ಐಟೆ ನಮ್ಮ ಕರವರೆ ಬುಡೋಡು ಬೆಲ್ಲ ಚೂರು ನೆಯ್ಯಿ ಪಾಡ್ನದ ಹತ್ರ ಶೋಕು ಕರವಣು ನೀರು ಪಾಡ್ನು ಬುಡ್ಚಿ ಒಂಜಿ ಮಿಕ್ಸಿ ಜಾರ್ಗೆ ನಮ್ಮ ಚಪ್ಪೆ ಹತ್ತಿನ ತಾರಾಯಿನ ಪಾಡ್ದು ಒಂಜೇ ರೌಂಡ್ ಮಿಕ್ಸಿ ಜಾಸ್ತಿ ಬೊಡ್ಚಿ ಒಂಜಿ ರೌಂಡ್ ತಿರ್ಗವಡು ತುಲೆ ಮುಲ್ಪ ಬೆಲ್ಲಲ ಮೆಲ್ಟ್ ಆವೊಂದು ಬತ್ತುಂಡು ಬೆಲ್ಲ ಮೆಲ್ಟ್ ಆಂಟ್ಲೆ ನಮ್ಮ ಒಂದೇನು ಪೊಡಿ ಮಲ್ತಿತ್ತಿನ ತಾರಾಯಿನ ಪಾಡ್ಗನೆಕ್ಕ ಇಂಚ ಪೊಡಿ ಮಲ್ತಿಂಡ ನಮಕ್ ಹೋಳಿಗೆ ಮಲ್ಪರೆ ಶೋಕ್ ಆಪುಂಡು ಕಾಯಿ ಹೋಳಿಗೆ ಅವು ಚೂರು ಬೆಚ್ಚ ಮಲ್ತಿನ ದಾತ್ರ ಪೊಡಿ ಮಲ್ಪರೆಲ್ಲ ಶೋಕ್ ಆಪುಂಡು ತಾರೈ ಅಂಚೆಯಾನು ಬೆಚ್ಚ ಮಲ್ತನ ಚೂರು ಒಂದೇನು ಶೋಕ್ ಇಂಚ ನಮ್ಮ ಮಿಕ್ಸ್ ಮಲ್ಪುಗ ಚೂರು ಏಲಕ್ಕಿಲ ಪಾಡಿಯ ಮುಲ್ಪ ನೆಕ್ ನೀರು ಪಾಡ್ದಲ ನಮ್ಮ ಬೆಲ್ಲನ ಕರಪೊಲಿ ಅವು ನಮಕ್ ಮಸ್ತ್ ಟೈಮ್ ದೇತುಂಡು ಐಕೆ ನಮ್ಮ ಚೂರು ನೆಯ್ಯಿ ಪಾಂಡ ಶೋಕು ಬೆಲ್ಲಲ ಕರವುಂಡು ಅಂಚನೆ ನಮ್ಮ ಹೂರಣಲ ಶೋಕು ಬರ್ಪುಂಡು ತುಲೆ ಒಂದು ಗಟ್ಟಿ ಆಂಡ ಹದ ಗ್ಯಾಸ್ ಬಂದ್ ಮಲ್ತದು ನಮ್ಮ ಚೌಲಿ ಅವರೆ ಬುಡ್ಕ ಒಂದು ಚಪ್ಪೆ ಐಬುಕ ಉಂಡೆ ಮಲ್ತದು ರೆಡಿ ಮಲ್ಪುಗ ಇಂಚಿಡು ತುಲೆ ಒಂಜಿ 20-25 ನಿಮಿಷ ಆಂಡ್ ಬೊಕ ಇಂಚಿಡು ಉಂದುಲ ಫುಲ್ ಚಪ್ಪೆ ಆತುಂಡು ಹೂರಣಲ ಚಪ್ಪೆ ಆತುಂಡು ಹಿಟ್ಟುಲ ರೆಡಿ ಆಂಡ್ ತುಲೆ ಏತು ಸಾಫ್ಟ್ ಉಂಡು ಹಿಟ್ಟು ಸಾಫ್ಟ್ ಇಪ್ಪೊಡು ಹಿಟ್ಟು ಹೋಳಿಗೆ ಮಲ್ಪರೆಗ ನಮ್ಮ ಇಂಚ ಚೂರು ಅವಿನ ತಿಕ್ಕದು ಬೊಕ ಉಂಡೆ ರೆಡಿ ಮಲ್ತದು ದಿಯೋನ್ಗ ಒಂಜೇ ಸೈಜ್ದ ಪೂರ ಈ ಹಿಟ್ಟು ಏತು ಉಂಡೆ ಆಪುಂಡ ಆತು ಉಂಡೆಲೆನ ಮಲ್ತದು ದಿಯೊಂಬೆ ಬೊಕ ಇಂಚ ನಮ್ಮ ರೌಂಡ್ ಉಂಡೆ ಮಲ್ಪುಗ ತುಲೆ ತಾಂಡು ಹಿಟ್ಟಡು ನಮ್ಮ ಏತು ಹಿಟ್ಟದ ಉಂಡೆ ಮಲ್ದನ ಆತೆ ಹೂರಣದಲ ಉಂಡೆ ಮಲ್ತಿವನ್ಗ ತುಲೆ ಇಂಚನೆ ಶೋಕು ಉಂಡೆ ಕಟ್ಟೆಲ್ಲ ಬರೋದುಂಡು ನಮ್ಮ ಪಾಕ ಹೂರಣದ ಕರೆಕ್ಟ್ ಅದು ಬೈದುಂಡು ನಮ್ಮ ಚೂರು ನೆಯ್ಯಿ ಪಾಡ್ನದ ದಾತ್ರ ಬಾರಿ ಶೋಕು ಬರ್ಪುಂಡು ನಿಗುಲ ನೀರು ಪಾಡುರ್ಚಿ ನೆಯ್ಯಿ ಪಾಡ್ದೆ ಮಲ್ಪುಲೆ ಪಾಕನ ತುಲೆ ಒಂದು ರೆಡಿ ಆಂಡ್ ಮೂಲೊಂಜಿ ಬಾರೆದಿರಕ್ಕೆ ಚೂರು ಎಣ್ಣೆ ಪೂಜಿದು ದಿಯೆ ಫಸ್ಟಿಗೆ ಚೂರು ಬಾರೆದಿರೆ ನಾನು ಬಾಡ ಉಂಡೆ ಬೊಕ ಒಂಜಿ ತುಲೆ ಹಿಟ್ಟದ ಉಂಡೆ ದೆತ್ತುಂಡೆ ನಡುಕು ಹೂರಣದ ಒಂಜಿ ಉಂಡೆ ದೀದು ನಮ್ಮ ಸೈಡ್ ಪೂರ ಇಂಚ ಮುಚ್ಚೊಡು ಬೊಕ ನಡು ಪೂರ ನಮ್ಮ ಇಂಚ ಮಲ್ತದವೆನ್ ತುಲೆ ಇಂಚ ಚಟ್ಟೆ ಮಲ್ತದು ನಮ್ಮ ಇಂಚ ಕೈಟೆ
ತಟ್ಟೋಡು ನಮ್ಮ ಹೋಳಿಗೆನ ತುಲೆ ಇಂಚ ಕೈಟೆ ತಟ್ಟೋಡು ನಿಕ್ಲು ಉಳ್ಳಾಂಡ ಬಾರೆದೆರೆ ತಿಕ್ಕುಜಿಂಡ ಪ್ಲಾಸ್ಟಿಕ್ದ ಓಲ ಇತ್ತಂಡಲ ಪೇಪರ್ ಇತ್ತಂಡಲ ಆಪುಂಡು ಬಟರ್ ಪೇಪರ್ ಇಜಿನ ಪ್ಲಾಸ್ಟಿಕ್ ಇತ್ತಂಡಲ ಆಪುಂಡು. ಇತ್ತೆ ಒಂಜಿ ತವ ಯಾನ್ ಬೆಚ್ಚಾವರೆ ದಿದಿತ್ತೆ ಐಕೊಂಜಿ ಅರ್ಧ ಸ್ಪೂನ್ ಎಣ್ಣೆ ಪಾಡ್ಯೆ ಒಂದು ಕರ್ಬದ ತವ ಅಂಚ ಚೂರು ಎಣ್ಣೆ ಪಂಡ ಲಾಯ್ಕ್ ಲಕ್ಕೊಂಡು ಬಂದು ಇತ್ತೆ ನಮ್ಮ ಒಂದೇನು ತಟ್ಟು ದೀತಿನ ಹೋಳಿಗೆನ ತವಕ್ಕೆ ಪಾಡ್ದು ರೆಡ್ ಸೈಡಲ ಸರಿ ಕಾಯ ಓಡು ತುಲೆ ಗ್ಯಾಸ್ ಮಾತ್ರ ಮೆಲ್ಲ ದಿವೋಡು ಜಾಸ್ತಿ ದಿವೋಡ್ಚಿ ಹೈ ಫ್ಲೇಮ್ಡ್ ಕಾಯಂಡ ಹಾಳಾಪುಂಡು ಹೋಳಿಗೆ ತುಲೆ ಇಂಚ ರೆಡ್ ಸೈಡ್ಲ ಶೋಕು ನಿಕ್ಲು ಇಂಚನೆ ಕಾಯ್ಪೊಡು ಕಲರ್ ತುಲೆ ಏತ್ ಶೋಕು ಬೈದಂಡು ಅಂಚನೆ ಟೇಸ್ಟ್ಲ ಸೂಪರ್ ಆಪುಂಡು. ನಿಗುಲು ಖಂಡಿತ ಈ ದೀಪಾವಳಿಗೆ ಇಂಚವರ ಹೋಳಿಗೆ ಮಲ್ಪಲೆ ಬಾರಿದಾಲ ಬಂಗ ಇಜ್ಜಿ ಸುಲಭ ಉಂಡು ಏರ್ಲ ಮಲ್ಪೊಲೆ ನಿಗುಲು ಫಸ್ಟ್ ಟೈಮ್ ಮಲ್ಪುಂಡಲ ಖಂಡಿತ ಒಂದು ಶೋಕು ಆಪುಂಡು. ಇಂಚ ಯಾಮ್ ಪಂಡಿಲಕ ಮಲ್ತಂಡ ತುಲೆ ರೆಡ್ ಸೈಡ್ಲ ನಮ್ಮ ಶೋಕು ಕಾಯ್ಪುಗ. ಇತ್ತೆ ನಮ್ಮ ತುಲೆ ಒಂಜಿ ಹೋಳಿಗೆ ರೆಡಿ ಆಂಡ್ ನನೊಂಜಿ ಹೋಳಿಗೆ ತಟ್ಟು ದೀತಿನಲ ಅನ ತವಕ್ಕೆ ಪಾಡ್ಯೆ ಒಂದೆಲ್ಲ ಅಂಚನೆ ಕಾಯೋಡು ಅಂಚನೆ ನಿಕ್ಲೆ ನನೊಂಜಿ ಹೋಳಿಗೆಲ್ಲ ತಟ್ಟದು ತೋಜ್ಪಾವೆ ತುಲೆ ಸೇಮ್ ಅಂಚನೆ ಉಂಡೆನು ಚೂರು ಮಧ್ಯೆ ಇಂಚ ಪ್ರೆಸ್ ಮಲ್ತೊನೋಡು ಸೈಡ್ ಒಂತೆ ತೆಲ್ಪ್ ಮಲ್ತದು ಮಧ್ಯ ದಪ್ಪ ದೀದು ಇಂಚ ಪ್ರೆಸ್ ಮಲ್ತದು ಮಧ್ಯಗ ಹೂರಣನ ದೀದು ಇಂಚ ಸುತ್ತಲ ಬಂದ್ ಮಲ್ತದು ಬೊಕ್ಕ ನಮ್ಮ ಹೋಳಿಗೆನ ಬಾರದೇರಟ್ ತಟ್ಟಂಡ ಆಂಡ್ ಪ್ರತಿ ಸಲ ನಿಗುಲು ಹೋಳಿಗೆ ತಟ್ಟನ ಚೂರು ಕೈಕಿ ಎಣ್ಣೆ ಪೂಜಿದು ಅವೇನು ಬಾರದೇರಕ್ಕೆ ಪೂಜಿಲೆ ಅಪಗ ಹೋಳಿಗೆ ಶೋಕಾದ ತಟ್ಟೆರೆ ಬರ್ಪುಂಡು. ಅಂಚನೆ ಹೋಳಿಗೆನ ಪೂರಾ ಹೋಳಿಗೆಲ್ಲ ನಮ್ಮ ಕಾಯ್ಪುಗ ತುಲೆ ನನೊಂಜಿಲ ಕಾಯಿಂಡು ಮಸ್ತ್ ಶೋಕಾದ ಬೈದಂತುಲೆ ಇಂಚ ಪ್ರೆಸ್ ಮಲ್ಪನಲ್ಲ ಉಬ್ಬೊಂದು ಬರೋಂದುಂಡು ಸಾಫ್ಟ್ ಆದ್ ಸೋಕಾದ್ ಬರ್ಪುಂಡು. ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಅಂಚನೆ ನಿಕ್ಲೆ ಎಂಚ ಆತಂಡು ಎನ್ನ ರೆಸಿಪಿ ಬಂದು ಎಂಕ್ ಕಮೆಂಟ್ ಮಲ್ಪಲೆ ಲೈಕ್ ಕೊರಿಯರೆ ಮರ ಪೊಡ್ಚಿ ತುಲೆ ಇಂಚನೆ ರೆಡ್ ಸೈಡ್ಲ ಪ್ರೆಸ್ ಮಲ್ತದು ನಮ್ಮ ಕಾಯ್ಪೊಡು ನನೊಂಜಿ ಹೋಳಿಗೆಲ ರೆಡಿ ಆಂಡ್ ಇತ್ತೆ ಪೂರಾ ಹೋಳಿಗೆ ನಮಕ್ ರೆಡಿ ಆಂಡ್ ನಿಕ್ಕುಲ್ ಬೋಡನ ಒಂದು ನೆಯ್ ತೊಟ್ಟುಗ್ಲ ತಿನ್ನೊಲಿ ಇಂಚನೆಲ ತಿನ್ನೊಲಿ ತುಲೆ ಇತ್ತೆ ಒಂಜಿ ಕಟ್ ಮಲ್ ತೋಜ್ಪಾವೆ ತೂನಗನೆ ತೋಜುಂಡು ಏತ್ ಶೋಕಾದ್ ಬೈತುಂಡು ಬಂದು ನಿಕುಲು ಫಸ್ಟ್ ಟೈಮ್ ಮಲ್ತಂಡಲ ಖಂಡಿತ ನಿಕ್ಲು ಇಂಚನೆ ಬರ್ಪುಂಡು ಯಾನ್ ಪನ್ಯ ಹದೊಟ್ಟು ಮಲ್ತಾರ್ಡ ತುಲೆ ಇತ್ತೆ ಒಂಜಿ ಕಟ್ ಮಲ್ತದು ತೋಜ್ಪಾಯೆ ಬಾರಿ ಶೋಕಾದ್ ಬೈದಂಡು ತುಲೆ ಕಲರ್ ಅಂತೂ ಸೂಪರ್ ಆತಂಡು ಇಷ್ಟ ಆನಂದ್ ಎನ್ನುವೆ ನಿಕ್ಲೆ ಮಾತೆರೆಲ ಧನ್ಯವಾದ.